ನಮಸ್ಕಾರ ನಮ್ಮ ತುಳರಿಗೆ ಯಾನಿಕ್ಲ ತುಳ್ಟ್ಯಾಕ್ ಪಾತಿರೊಂದಿಲ್ಲ ಅವಳ ಯಾನ್ ಮೊಬೈಲ್ ಅಂಜು ರಿವ್ಯೂ ಮಾಡ್ಪಾರೆ ರೆಡಿ ಆಯ್ತು ಅವು ಮೊಬೈಲ್ ಪಂಡ ನಥಿಂಗ್ ಮೊಬೈಲ್ ವಿಕ್ಲೆ ಬುರೆಲ್ಲ ಗೊತ್ತುಪ್ಪು ಆನ ಆಯ್ತನಗ ಗೊತ್ತುಂಡದು ಅದ ಬಂಡ ಮೊಬೈಲ್ ಓವು ಲಾಂಚ್ ಉಂಡು ಐತ ಬಗ್ಗೆ ಸುಮಾರು ಜನ ಸರ್ಚ್ ಮಾಡ್ತಂದಿಲ್ಲ ದಯವಂಡ ನಥಿಂಗ್ ಇಂಚೆ ಟ್ರೆಂಡ್ ಉಂಡು ಪಂಡ ಪುರೆಲ್ಲ ಬಾಯ್ಡೆ ನಥಿಂಗ್ ಅಂಚಿನ ಬರೋದು ನಥಿಂಗದ ವಿಷಯ ಒಂಜಿ ಪನ್ನೋಡಂಡ ಇದು ಒನ್ ಪ್ಲಸ್ ದ ಫೌಂಡರ್ ಪನ್ಪರತ್ತ ಕೋ ಫೌಂಡರ್ ಆರು ಬುಡ್ದು ಬೇತೊಂಜಿ ಕಂಪನಿ ಸ್ಟಾರ್ಟ್ ಮಾಡ್ತೀರ ಆರು ಲಾಂಚ್ ಮಾಡ್ತೀರ ಮೊಬೈಲ್ ಅಂತ ಪನ್ನೋಳಿ ಅರ್ನ ಆರು ದಾದಂತಾರೆ ಪಂಡ ಒನ್ ಪ್ಲಸ್ ದುಂಬೆ ಪಾಪ್ಯುಲರ್ ಕಂಪನಿ ಅದ್ರ ಪಕ್ಕ ಇನ್ನೊಂದು ಹೊಸದು ಕಂಪನಿ ಸ್ಟಾರ್ಟ್ ಮಾಡ್ತೀರಂಡ ಆ ಕಂಪನಿ ಬುಡ್ದು ಸ್ಟಾರ್ಟ್ ಮಾಡ್ತಾರೆ ನೇಕ್ಲೊಂಜಿ ಭಯಂಕರ ಪಾಪ್ಯುಲಾರಿಟಿ ಉಂಟು ಅಂಡ್ ಐತ ಆ ಬಗ್ಗೆ ದಾದಪುರ ಉಂಟು ಐಟ್ ದಾದಪುರ ಹೊಸದು ದಾದ ಆ್ಯಡ್ ಮಾಡ್ತಿದ್ದೀರು ದಾದ ಮೆಗಾಪಿಕ್ಸೆಲ್ ಅವರು ಪ್ರೊಸೆಸರ್ ಅವರು ಬ್ಯಾಟ್ರಿ ಆಯ್ತು ಬಗ್ಗೆ ಪೂರ ಪಂಪೆ ಆಯ್ತು ಏರೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಬಗ್ಗೆ ಸೈಡ್ ಇಟ್ಕೋದಿಲ್ಲ ಬೆಲ್ಲೈಕನ್ ಹೋಗ್ತಿಲ್ಲ ದಯಪಂಡ ಹೊಸ ವೀಡಿಯೋ ತ ನೋಟಿಫಿಕೇಶನ್ಸ್ ತಿಕ್ಕೊಂಡು ಈ ನಥಿಂಗ್ ಮೊಬೈಲ್ದ ಬಗ್ಗೆ ನೋಡೋಣ ಈ ಮೊಬೈಲ್ದ ಡೀಟೇಲ್ಸ್ ಫುಲ್ ದಾಲ ಬೈದಿ ಒಂಚೂರು ಡೀಟೇಲ್ಸ್ ಬೈದು ನೀವು ಬೋಡ್ತಾನೆ ಆ ಒಂಚೂರು ಡೀಟೇಲ್ಸ್ನೇ ಬಾರ್ಸೋ ಕೂಡ ಪಂದು ಕೊರ್ಬೇಕು ಐಕ್ಯ ದಯಪಂಡ ಈ ಐಸ್ಟೈನರ್ ಬಾಯ್ಡ್ ಉಪ್ಪು ನಥಿಂಗ್ ಐತ ಬಗ್ಗೆ ಒಂದು ವಿಷಯ ಪನ್ನೋಡ ಈ ಮೊಬೈಲ್ ಒಂದು ತೂಳೆ ಡಿಸ್ಪ್ಲೇ ಒಂದು ತೋಚ್ ಪಂದುಲೆ ಡಿಸ್ಪ್ಲೇ ಇಂಚ ಉಂಡು ಮೊಬೈಲ್ ಮೂಲಿಕಲ್ ತೂಳೆ ಒಂದು ಸರ್ಕಲ್ ಹಾಕೊಂಡು ನೇಟ್ ಕಾಲ್ ಬತ್ತನ ಮಿನಿ ಲೈಟ್ ಆಪುಂಡು ಸೈಡ್ ಇಡಿ ఒక ಮೆಸೇಜ್ ಮಿನಿ ಬತ್ತನಲ್ಲ ನೇಟ್ ಒಂದು ಸಿಗ್ನಲ್ ಕೊರ್ಪುಂಡು ಸೈಡ್ ಒಂಜಿ ಲೈಟ್ ಒಂದು ಸಿಗ್ನಲ್ ಕೊರ್ಪುಂಡು ಬೋಡ್ತಾನೆ ಈ ವೈಟ್ ತೂವಲಿ ಈ ಮೊಬೈಲ್ ಒಂದು ಫಸ್ಟ್ ಲುಕ್ ತೂನೇ ಗೊತ್ತಾಪುಂಡು ಅದ ಬಂಡ ಐಫೋನ್ ಹಾಕೊಂಡು ಐಫೋನ್ ಇತ್ತು ನಾನು ಮುಡ್ಕೊಂಜಿ ಚಾರ್ಜರ್ಲ ಬರು ದಯಬಂಡ ಚಾರ್ಜರ್ ಇಂಚ ಬಂಡ ವೈರ್ಲೆಸ್ ಚಾರ್ಜರ್ ಲಕ ಬರು ದಯಬಂಡ ಮೂಲು ತೂನಾಗನೆ ಗೊತ್ತಾಪುಂಡು ಐಫೋನ್ದ ಚಾರ್ಜರ್ಲ ಇಂಚಿನ ಉಪ್ಪುಂಡು ರೌಂಡ್ ಇಂಚ ತಿಕೊಂಡು ಅಂಚ ಬರು ಬೊಕ ಮೆಗಾ ಪಿಕ್ಸೆಲ್ ಪೂರ ತೂನಾಗ ಜನೇತ ಪೂರ ಪಂಡ ಓವರಾಲ್ ತೂನಾಗ ಐಫೋನ್ ಗೊಂಜಿ ಟಕ್ಕರ್ ದೀಪು ಅಂಚಿನ ಬರು ಟಕ್ಕರ್ ದೀಪು ಅಂಚತ್ತು ಐಫೋನ್ ಗೊಂಜಿ ಕಂಪೇರ್ ಲಕ ಬರು ಐತನೆ ಒಂಜಿ ಕಾಪಿ ಕ್ಯಾಟ್ ಅಂದಲ ಪನೋಲಿ ಬೊಕ್ಕ ನೇತ ಬಗ್ಗೆ ಕ್ಯಾಮರಾಲ್ ಒಂಜಿ ಸಾಧಾರಣ ಎಡ್ಡನೆ ಕ್ಯಾಮರಾ ಬರುದು ಮಂಡ ಒಂಜಿ ಐಫೋನ್ ಲಕ್ಕ ಒಂಜಿ ಟಕ್ಕರ್ ದಿವಡ ಸಾಧಾರಣ ಎಡ್ಡ ಕ್ಯಾಮರಾನೇ ಬರು ಬೊಕ್ಕ ಎದುರು ಒಂಜಿ ಎಡ್ಡೆ ಆಮ್ಯೂಲ್ಡ್ ಡಿಸ್ಪ್ಲೇನೆ ಬರು HD ಉಪ್ಪು ಫುಲ್ HD ಒಂದು ಡಿಸ್ಪ್ಲೇನೆ ಬರು ಬೊಕ್ಕ ರಿಫ್ರೆಶ್ ರೇಟ್ ಪೂರ ಎಡ್ಡ ಉಪ್ಪು ದಯಪಂಡ ಎಡ್ಡ ಮೊಬೈಲ್ ಆಯ್ನ ಕಾರಣ ಒನ್ ಪ್ಲಸ್ ಅಂಚಿನ ರಿಫ್ರೆಶ್ ರೇಟ್ ಪೂರ ಎಡ್ಡ ಉಂಡು ಬೊಕ್ಕ ನೆಕ್ಸ್ಟ್ ತೂವಡಿನ ಪ್ರೊಸೆಸರ್ ಬಗ್ಗೆ ಪ್ರೊಸೆಸರ್ಲ ಒಂಜಿ ಕಮ್ಮಿದ ಪ್ರೊಸೆಸರ್ ಮಾತ್ರ ದೀವಾರೆ ನೇಕ್ ದಯಪಂಡ ಎಡ್ಡ ಇತ್ತೇನೆ ಒಂಜಿ ಟ್ರೆಂಡ್ ಉಂಡ ಲಾಂಚ್ ಆನಾಗ ಒಂಜಿ ಎಡ್ಡ ಪ್ರೊಸೆಸರ್ ದೀವೇರು ಬೊಕ್ಕ ರ್ಯಾಮು ಪೂರ 16 ಅಂಚಿನ ಉಪ್ಪು ಕಮ್ಮಿಡು ಕೊರಾಯಿರು ಕಮ್ಮಿ ಪಂಡ 8GB ಮಾತ್ರ ಅದು 4GB ಪೂರ ಬರಂದು ಪನ್ನೋಲಿ ಬರೋ ರೇಟ್ಲ ಒಂಜಿ 20,000 ಮಿತ್ತು ಉಪ್ಪು ಎನ್ನ ಅಂದಾಜಿ ಅದು ಕಮ್ಮಿ ಲಾವು ಹೆಚ್ಚಲಾವು ತಪ್ಪ ನಾನು ನಂಬೇರ ಆಪುಜಿ ನಾನೆಲ್ಲ ಬೈಜಿ ಆಟಲ್ಲ ಇತ್ತನೇ ಒಂಜಿ ಈತು ಮಾಲ ಟ್ರೆಂಡೆಡ್ ಇತ್ತು ನನ್ನ ಮೊಬೈಲ್ ದಾದಂಡ ಎಡ್ಡೆ ಉಂಡು ಒಂಜಿ ಎನ್ನ ಅಭಿಪ್ರಾಯ ನೇತ ಫುಲ್ ಸ್ಪೆಸಿಫಿಕೇಶನ್ ಮಿನಿ ಬತ್ತನೆ ಯಾನೇ ಎನ್ನ ಚಾನಲ್ ಅಪ್ಲೋಡ್ ಅನ್ಪೆ ಐಕ ಅದಕ್ಕೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪಲಿ ಮಗ ಸೈಡ್ ತೋಜಿನ ಬೆಲ್ಲೈಕನ್ ಹೋಗ್ತಿಲಿ ಬಾಯ್.